ಟೀಮ್ ಜೇನುಗೂಡು ಅರ್ಪಣೆ ಮಲ್ಪುನ 10 ಮನಸ್ಸಲಿನ ಒಂಜಿ ಪೊರ್ಲ ಕತೆ ಪುಣ್ಣಮೆದ ಬುಲ್ಪು. ಬುಲ್ಪು ಆಜಿ ಕತೆ ಮುಡಿತಿನಾರು ಭಾಸ್ಕರ್ ವರ್ಕಾಡಿ, ಸ್ವರ ಸಿಂಗಾರ ರೇಣುಕಾ ಕಣಿಯೂರ್, ಸಂಕಲನ ಅಶ್ವಥ್ ಪೂಜಾರಿ, ಪೋಸ್ಟರ್ ಡಿಸೈನಿಂಗ್ ಹರೀಶ್ ಎಸ್ ಉಪ್ಪಿನಂಗಡಿ. വീഡിയോ ഏത്ത നാടുണ്ടല്ല തിക്കൊന്തിച്ചി ദാദാണ്ട് ಎಂಚ ಡಿಲೀಟ್ ಆಂಡು ಮಂಡೆ ಬೆಚ್ಚಡು ತರೆಬೇನೆ ಕುಡಲ ಜಾಸ್ತಿ ಆಂಡು ಬಜೆಟ್ ಎತ್ತೆ ಪತ್ತದು ಕುಲ್ಯಲು ಕುಲ್ಲಿ ನಡೆಗೆ ನಿದ್ರೆಗೆ ಜಾರಿಯಲು ಚಂದ್ರಿಕಾ ಇಂಚಿಡು ಸಂಪತ್ತು ವಿಡಿಯೋ ತೂದಾಯಿ ಬೊಕ್ಕ ನನ್ನ ದುಂಬುಗು ಮಲ್ಪೊಡಾಯಿನ ಬೇಲೆಗ್ ಆಯನಿ ಸರಿಯಾಯಿನ ಜನ ಪಂಡದು ರಾಮಣ್ಣನ ಇಲ್ಲದಡೆ ಕಾರನ್ನು ತಿರ್ಗಾವೆ. ಒಂದು ದುಂಬು ಪೋಯಿನೆ ತರಿಟು ದಾದನ ಆಲೋಚನೆ ಆಯಿನ ಸಂಪತ್ತು ಕಾರನ್ನು ಸೈಡ್ಗೆ ಉಂತಾದ ಚಂದ್ರಿಕನ ಮೊಬೈಲ್ ಇತ್ತಿನ ವಿಡಿಯೋನು ಯಾನ್ ಡಿಲೀಟ್ ಮಲ್ತಿನ ವಿಷಯ ಅಲೆಗ್ ಪಂತಿಜಿ ಪನಂದೇ ಡಿಲೀಟ್ ಮಲ್ತಿನ ತಪ್ಪು ಅತ ಪಂಡ್ ಯೋಚನೆ ಮಲ್ಪುನಗ ಇಜ್ಜಿ ಯಾನ್ ಡಿಲೀಟ್ ಮಲ್ತಿನ ಸರಿ. ಚಂದ್ರಿಕನ ಮೊಬೈಲ್ನು ಅಲ್ನ ಅಮ್ಮ ಇಜ್ಜಿಂಡ ಅಕ್ಕ ತತ್ತದು ತೂ ಎಂಡ ಈ ವಿಡಿಯೋ ಎಂಚ ತಿಕ್ಕಂಡು ದಾಯಬೋಡು ಅವಳ ಬೊಚ್ಚಂದಿನ ವಿಡಿಯೋ ಪನ್ಪಿ 1000 ಪ್ರಶ್ನೆಗೆ ಕಾರಣ ಆಪುಂಡು. ಅತ್ತಂದೆ ಆ ಕುಲುಮಿನಿ ತತ್ತದು ಅವೇನು ಡಿಲೀಟ್ ಮಲ್ತುಂಡ ಸಾಕ್ಷಿ ಇಜ್ಜಂದೆ ಪೋಪುಂಡು. ಅಂಚಾದು ಯಾನು ಮಲ್ತಿನ ಸರಿ ಪಂಡು ಅಯ್ಯನ ಉಡಲ್ಗ್ ಅಯ್ಯನೆ ಸಮರ್ಥನೆ ಮಲ್ತೊಂಡೆ. ಚಂದ್ರಿಕಾಗ ಎದುರು ತಿಕ್ನಗ ವಿಷಯ ತೆರಿಪಾಗ ಪಂಡು ಕಾರಡು ಪಿದಡಿಯೇ ಬಯ್ಯದ ಪುರ್ತು ರಾಧಿಕಾ ಬೆಂದ್ರಗ್ ನೀರು ಕೂಟ್ಯರೆ ಪಂದು ಕೊಡಪಾನ ಪತ್ತೊಂದು ಗುವಿಲ್ದ ಕಟ್ಟೆದಂಚಿ ಪಿದಡ್ನಗ ಉಲೈರ್ದು ಲೀಲಕ್ಕನ ದೊಂಡೆ ಪುಡ ಎರೆಸುರುವಾಂಡು. ರಾಧಿಕಾ ರಾಧಿಕಾ ಅರ್ಧ ಮಂಡೆ ನೀರು ಕೂಟಿನೇ ಬೆಂದ್ರ ದಿಕ್ಕೆಲ್ಗಲ ಸೂಪಾಡು ಎಂಕ್ ತರೆಕ ಮೀಯರ್ಲ ಉಂಡು ಬೆಂದ್ರಿ ಎಡ್ಡೆ ಕಾಯಡು ಕೋಡೆದ ಲೆಕ್ಕನನ ಉಗುರು ಬೆಚ್ಚ ಮಲ್ತದಿ ಒರ್ಚಿ ಆಲು ಒರ್ತಿ ಕಾಲೇಜಿಗೆ ಪೋದು ಬತ್ತದ ಜೆತ್ತಿನಾಲು ನನಲ ಲಕ್ಕದು ಜಲ್ ತೋಜೋಡು ಈ ಪೊಂಜೊಕ್ಲೆಗೆ ಉದಾಸಿನ ಬುಡೆರೆಜ್ಜಿ ಪಂದು ರಡ್ಡು ಪುಲ್ಯಲ್ಲೆಗ್ಲ ತಾತ್ಸಾರಡು ಮುನ್ಕೊಂದು ಪೋಯೇರು. ರಾಧಿಕಾ ಕಣ್ಣು ಕೆಂಪು ಮಲ್ತೊಂದು ಯಾನದಾನಿ ಜೆತ್ತೊಂದೆನ ಜೆತ್ತಿದಿನಿ ಆಲತೆ ಅಲಿಡ ಪಲ್ನೆ ಒಂಜಿ ಪುಲ್ಯ ಕಾಂಡೆ ಲಕ್ಕದ ಕಾಂಡದ ತಿನರೆಗೆ ಕಡೆದು ಬಾಜನ ದೆಕ್ಕೊಡು ಅಡಿಪೋಡು ನೆಲ ಒರೆಸೊಡು ಅವು ಪೂರ ಬೇಲೆ ಆತ ಏತು ಮಲ್ತಂಡಲ ನಿಕ್ಲೆಗ್ ಯಾನು ಓಲು ತೋಜುವೆ ಬಗ್ಗಿನಾಯಗ್ ರಡ್ಡು ಗುದ್ದು ಜಾಸ್ತಿ ಪಂದ್ ಪೊಕ್ಕಡೆ ಪಂತಿಜೆರು ದುಂಬುದಕ್ಲು ಪನೊಂದು ಚಂದ್ರಿಕನ ಮಿತ್ತು ತನ್ನ ಪಿಸ್ರಿನ ತೋಜ ಒಂದು ಗುವೆಲಗ್ ಜಪುಡಾಯಿನ ಕೊಡಪಾನನು ರಭಸ್ಸಡು ಒಯ್ತಲ್. ಇಂಚಿನ ಸಂಗತಿಲು ರಾಧಿಕಾಗ್ ಮಾಮೂಲಿ ಆದಿತ್ತಂಡು. ಚಂದ್ರಿಕಾ ಅಂಡಲ ಕಾಲೇಜಿಗೂ ಪಿದೈ ಪೋಪಿನಾಲು ಅಲೆಗ್ ಬೋಡಾಯಿ ಲೆಕ್ಕನೆ ಬದುಕುವಲು ಮೂಲು ತಿಕ್ಕೊಂದು ಬೂರುನು ಯಾನು ಮಾತ್ರ ಪನ್ಪಿನ ಬೇಜಾರು. ಛದಿ ತಾತ್ಸರ ಏಪಲ ಅಲೆನವು ದಾದಾಂಡಲ ಮಲ್ತಿರ್ದು ತಂಗಡಿರ್ದು ತಾನು ಮಿತ್ತಂದು ತೋಜಾವೋಡು ಪನ್ಪಿ ಪೊರ್ತುಗು ಅಲ್ ಕಾತ್ತೊಂದೆ ಇತ್ತಲ್ ಅವೆಕ್ ಪಂದೆ ಅಲೆನ ಮನಸ್ಸುಡು ಒವ್ವೋ ಪ್ಲಾನ್ ತಯಾರು ಮಲ್ತದೀದಿತ್ತಲ್ ಅಂಡ ಸಾದಿ ಸಾಯರೆ ಇಡೆ ಮುಟ್ಟ ಆತಿನಿಜ್ಜಿ ಇನಿ ತಿಕ್ಕಿನ ಅವಕಾಶಲ ಕೈ ತತ್ತು ಪೋಂಡು ಪನ್ಪಿ ಪಿಸ್ರು ಆತು ಪೊರ್ತು ಆನಗನೆ ಅಲೆಡ ದಿಂಜಿದು ಪೋದಿತ್ತಂಡು. ಅಜ್ಜಿನ ಪಾತಿರಕ್ಕೇಂದು ಅವು ಕೂಡಲಾತು ಮಿತ್ತಿ ಏರ್ದಿತ್ತಂಡು. ದುಂಬುಗೂ ಪೊರ್ತು ಅವೆನ ಅಲೆಗೆ ಎತ್ತಾದ ಕೊರ್ಪುಂಡು ಪನ್ಪಿನ ನಿರೀಕ್ಷೆಡಿತ್ತಲು. ಅವ್ವೇ ಪೊರ್ತುಗು ಪರೋಡುದಾನೆ ಪರಡುಂದುದಾನೆ ಪರು ಪರ್ದು ಮಂಡೆ ಮಾತ ಬೇನೆ ರಾಗ ಪಾಡೊಂದು ಕಟ್ಟಪು ನಿಡ್ದು ಜಾಲು ಮಿತ್ತರೊಂದು ಕುಡಿಶೇಖರಣ್ಣೆ ಬರೊಂದಿತ್ತೇರು. ಅವೆನು ತೂಯಿನ ಗುಲಾಬಿಯಕ್ಕೆ ರಡ್ಡು ಪೊನ್ನುಲೆನ ಮಂಡೆ ಬೆಚ್ಚದಾಂತಿ ಈ ಜನಕ್ ಮೂಂಕು ಮುಟ್ಟ ಪರ್ದು ಮರ್ಲು ಕಟ್ಟುನ ಒಂಜೇ ಬೇಲೆಂದು ನೆರೊಂದು ಮಗಲು ಚಂದ್ರಿಕನ ಕೈ ತಡೆಗೆ ಬರ್ಪೇರು. ದಾದನು ರಟ್ಟು ದಿನುರ್ದು ಬಾರೀ ಯೋಚನೆಡು ಉಪ್ಪುನ ತೂದು ದಾದೆ ಬಾಲೆ ದಾನಿ ವಿಷಯ ಪಂದು ಕೇನ್ವೇರು ಆಲೋಚನೆಡ್ದು ವರಾನೆ ದಿಡ್ಕ ಪಂದು ಲಾಗಿದ್ದು ಬೂರ್ನ ತೂದು ದಾನೆ ಬಾಲೆ ಪೋಡಿದ್ದು ಪೋತನ ದಾನೆ ಬಾರಿ ಮೌನೋಡುಲ್ಲ. ಚಂದ್ರಿಕಾಗ ನಯನನ ಬಗ್ಗೆ ಎನ್ನಿದು ದುಃಖ ಕುಟ್ಟೊಂದು ಬರ್ಪುನು ಆಂಡಲ ಗಟ್ಟಿ ಮನಸ್ಸು ಮಲ್ತದು ದಾಲೈಜ್ಜಿ ಅಮ್ಮ ಪರೀಕ್ಷೆದ ಬಗ್ಗೆ ಎನ್ಯೊಂದಿತ್ತೆ ಪಂದು ವಿದೈ ಬರ್ಪಲ್ ಬನ್ನಗ ಅಲ್ಲಪಲಿ ರಾಧಿಕಾ
ಅಡಿಕನ್ನಡು ತೂಯಿನ ತೂದು ಮೊಬೈಲ್ ಅಲ್ನ ಕೈಟಿತ್ತಿ ನೆನಪದ್ ಆ ವಿಡಿಯೋ ರಾಧಿಕನೆ ಡಿಲೀಟ್ ಮಲ್ತಲ ದಾನ ಪಂದ್ ಅನುಮಾನುಡು ತೂಪಲು ಅವೇ ಪೊರ್ತುಡು ಪಿದ ಹಿಡ್ದು ಗುಲಾಬಿಯಕ್ಕೆ ಪಂದು ಏರಲ್ಲೆಪ್ಪುನ ಸ್ವರ ಕೇನುಂಡು. ಪಿದ ಇಡಂತುದು ಗುಲಾಬಿಯಕ್ಕೆ ನಿಲೆತ್ತಿನ ಆ ಸ್ವರ ಏರಿನವು ತೆರಿಯೊನುಗ ದುಂಬುದ ಎಗ್ಗೆಡು.